ಫ್ರೆಂಡ್ಸ್ ಬಲ್ಲಾಲ್ಸ್ ಕ್ಯಾಬುಸ್ಗೂ ನಿಗ್ಲೆಗ್ ಮಾತ ವೆಲ್ಕಮ್ ಯಾನ ನಿಗಲ್ನ ಮೊಕೇದ ಅಶ್ವಿನಿ ಶೆಟ್ಟಿ ಗೌರಿ ಗಣೇಶ ಪರ್ಬಗು ಮೋದಕ ಸಾಮಾನ್ಯವಾದ ಮಾತಗಲ್ಲ ಮಲ್ಪುವೆರು ಅವೇನು ಉಡೆವಂದಿ ಲೆಕ್ಕ ಅಕ್ಕಿ ಹಿಟ್ಟಡು ನೀಟಾದ ಪೊರ್ಲುದ ಮೋದಕ ನೆಂಚ ಮಲ್ಪುನು ಪಂಡದು ಯಾನು ನಿಗಲೆಗಿನಿ ತೋಜಾವೆ ಓನ್ಲಿ 2 ಇಂಗ್ರೀಡಿಯೆಂಟ್ಸ್ ಆ್ಯಡ್ ಮಲ್ತಂಡ ಅವು ಪುಡ ಉಜ್ಜಿ ಈ ಟಿಪ್ಸ್ ಪ್ಲಸ್ ಈ ವಿಡಿಯೋ ರೆಸಿಪಿ ನಿಗಲೆಗೆ ಇಷ್ಟ ಆಪಂಡ ಒಂಜಿ ಲೈಕ್ ಕರ್ರೆ ಮದ ಪೊಡ್ಚಿ ಫ್ರೆಂಡ್ಸ್ ವಿಡಿಯೋಗು ಬಲ್ಲಾಲ್ಸ್ ಕ್ಯಾಬುಸ್ನು ನಲ್ಲ ಸಬ್ಸ್ಕ್ರೈಬ್ ಮಲ್ಜೆರಡ ಸಬ್ಸ್ಕ್ರೈಬ್ ಮಲ್ತದು ಸೈಡ್ ಇತ್ತಿನ ಬೆಲ್ ಐಕನ್ ಪ್ರೆಸ್ ಮಲ್ಪ್ಲಿ ಫ್ರೆಂಡ್ಸ್. ಮೋದಕ ಮಲ್ಪರೆಗು ಈತ ಇಂಗ್ರೀಡಿಯೆಂಟ್ಸ್ ಬೋರ್ಡು ಒಂಜಿ ಬೌಲದತ್ತು ಅಕ್ಕಿ ಹಿಟ್ಟದೆ ತಂದೆ ಅವೇ ಮೆಜರ್ಮೆಂಟ್ದ ಬೌಲುಡು ಒಂಜಿ ಬೌಲು ನೀರು ಒಂಜಿ ಬೌಲ್ ತಾರಾಯಿ 1/4 kg ಬೆಲ್ಲ ಒಂಜಿ ಪುಂಡಿದಾತು ಪದೆಂಗಿದೆ ತಂದೆ ಫ್ರೆಂಡ್ಸ್ ಒಂದೊಂಜಿ ಡಿಫ್ರೆಂಟ್ ಆಯ್ನ ಮೋದಕದ ರೆಸಿಪಿ 3 ಟೇಬಲ್ ಸ್ಪೂನ್ ಮೈದಾ ಹಿಟ್ಟು 4 ಟೇಬಲ್ ಸ್ಪೂನ್ ತುಪ್ಪ ರುಚಿಗೆ ಬೋಡಾಯಿನಾತು ಉಪ್ಪು ಒಂತೆ ಏಲಕ್ಕಿದ ಪುಡಿ ಬೆಚ್ಚಾತಿನ ಪ್ಯಾನಿಗೆ ಫಸ್ಟ್ ಪದೆಂಗಿ ಪಾಡ್ದು ಲೋ ಫ್ಲೇಮಡು ಪೊತ್ತೊಂಗ ಕಲರ್ಲ ಚೇಂಜ್ ಆಪುಂಡು ಅರೋಮೆಟಿಕ್ ಆವು ಬರ್ಪುಂಡು ಅವು ಹಾಕಿನ ಯಾನು ಕಲೆದಿಯೇ ಒಂಜಿ ಬೌಲುಡು ಇತ್ತೆ ಅವೇ ಪ್ಯಾನಿಗೆ ನೀರು ಆ್ಯಡ್ ಮಲ್ತೆ ಫ್ರೆಂಡ್ಸ್ 1:1 ನೀರು ಪಾಡೋಡು ಒಂಜಿ ಬೌಲ್ ಅಕ್ಕಿ ಹಿಟ್ಟಿಗೆ ಒಂಜಿ ಬೌಲ್ ನೀರು ರುಚಿಗೆ ಬೋಡಾಯಿನಾತು ಉಪ್ಪು 2 ಟೇಬಲ್ ಸ್ಪೂನ್ ಹಿಡಿದು 3 ಟೇಬಲ್ ಸ್ಪೂನ್ ಮುಟ್ಟ ತುಪ್ಪ ಪಾಡ್ಡೆ ಜಾಸ್ತಿ ಪಾಡ್ನೆ ಆಯ್ತು ಅರೋಮ ಲಾಯ್ಕ್ ಬರ್ಪುಂಡು ನೀರು ಕೊದಿ ಬತ್ತಿ ಕೂಡಲೇ ಮೈದಾ ಹಿಟ್ಟನ್ನು ಪಾಡ್ದು ಒಂಜಿ ಮಿಕ್ಸ್ ಕೊರಿಯೆ 3 ಟೇಬಲ್ ಸ್ಪೂನ್ ಅಕ್ಕಿ ಹಿಟ್ಟನ್ನು ಪಾಡ್ದು ಕ್ವಿಕ್ ಆದ ಒಂಜಿ ಮಿಕ್ಸ್ ಕೊರ್ದು ಬುಡ್ಕ ಕರೆಕ್ಟ್ ಆದ ಮಿಕ್ಸ್ ಮಲ್ತದು ಫ್ಲೇಮನ್ನು ಆಫ್ ಮಲ್ತು ಬಿಡ್ಲೆ ಫ್ರೆಂಡ್ಸ್ ಒಂತೆ ಪೊರ್ತಾಕಿ ನಾವೇನು ನೆಡ್ ಮಲ್ಪೊಡು ಮೈದಾ ಹಿಟ್ಟನ್ನು ಪಾಡಂಡ ಮೋದಕ ಉಡೆವುನೇ ಇಜ್ಜಿ ನೀಟಾದ ಸೆಟ್ ಹಾಪುಂಡು ತುಪ್ಪದ ಬದಲಿಗೆ ಎಣ್ಣೆಲ್ಲ ಪಾಡೋಲಿ ಅಂಡ ತುಪ್ಪ ಸ್ವೀಟ್ ಡಿಶ್ಗೆ ಒಂಜಿ ಇಂಪಾರ್ಟೆಂಟ್ ಆಯ್ನ ಇಂಗ್ರೀಡಿಯೆಂಟ್ ಕರೆಕ್ಟಾದ ಮಿಕ್ಸ್ ಮಲ್ತೈತುಲೆ ಫ್ಲೇಮನ್ನು ಆಫ್ ಮಲ್ತದು ಒಂಜಿ ಮಿಕ್ಸಿಂಗ್ ಬೌಲ್ಗೆ ಪಾಡಂಡ ಅವೇನು ಮಿಕ್ಸಿ ಜಾರಿಗೆ ಪೊತ್ತು ದೀತಿನ ಪದೆಂಗಿನ ಆ್ಯಡ್ ಮಲ್ತದು ತರಿಯಾದ ಪೌಡರ್ ಮಲ್ತೊಂಬೆ ಬೆಚ್ಚಾತಿನ ಬಣಲೆಗೆ ಬೆಲ್ಲ ಪಾಡಿಯೆ ಫ್ರೆಂಡ್ಸ್ ಬೆಲ್ಲನ ಪಾಕ ಮಲ್ಪುನ ಅವಶ್ಯಕತೆ ಇಜ್ಜಿ ನೀರಾಂಡ ಆಂಡ್ ಬೆಲ್ಲ ನೀರಾಕಿನ ಪೊಡಿ ಮಲ್ತದೀತಿನ ಪದೆಂಗಿದ ಪೊಡಿ ತಾರಾಯಿ ಒಂಜಿ ಬೌಲ್ ಒತ್ತೆ ಏಲಕ್ಕಿದ ಪೊಡಿ ಪಾಡ್ಗ ಐತ ಫಿಲ್ಲಿಂಗ್ಸ್ ಮಸ್ತ್ ಟೇಸ್ಟಿ ಅದು ಉಪ್ಪುಂಡು ಪದೆಂಗಿ ಪಾಡ್ನ ಇಡಸ್ತ್ರ ಅದು ಪದೆಂಗಿ ಬೊಡ್ಚಿ ಪನ್ಪಿನಾಗಲ ತಾರಾಯಿಲ ಬೆಲ್ಲಲ ಮಾತ್ರ ಪಾಡಂಡ ಯಾವು ಕರೆಕ್ಟಾದ ಮಿಕ್ಸ್ ಮಲ್ತದು ಫ್ಲೇಮನ್ನು ಆಫ್ ಮಲ್ಪೆಯಾನು ದಯಪಂಡ ಅವು ಗಟ್ಟಿ ಆಪುಂಡು ತುಲೆ ತನ್ನಾತೆಗೆ ಗಟ್ಟಿ ಆಂಡು ಆಫ್ ಮಲ್ಪ್ಲೆ ಫ್ಲೇಮ್ ಇತ್ತೆ ಅಕ್ಕಿ ಹಿಟ್ಟನ್ನು ಬೌಲಿಗೂ ಟ್ರಾನ್ಸ್ಫರ್ ಮಲ್ತದೀತಿನವೇನು ಒಂತೆ ಬೆಚ್ಚೊಪ್ಪನಾಗನೆ ಕರೆಕ್ಟಾದ ನೆಡ್ ಮಲ್ಪೆ ಒಂತೆಂತಿನ ನೀರು ಸ್ಪ್ರಿಂಕಲ್ ಮಲ್ತೊನ್ಲೆ ಮಸ್ತ್ ಪಾಡಂಡ ಹಿಟ್ಟು ಮಸ್ತ್ ನೀರು ಹಾಪುಂಡು ಫ್ರೆಂಡ್ಸ್ 4 ಟೇಬಲ್ ಸ್ಪೂನ್ ದಾತ ನೀರು ಬೋರ್ಡ್ ಹಾಪುಂಡು ಚಪಾತಿ ಹಿಟ್ಟದ ಹದಕ್ಕೆ ನೆಡ್ ಮಲ್ಪೊಡು 1 to 2 minutes ಈ ಪ್ರೊಸೆಸ್ಸನ್ನು ಕಂಟಿನ್ಯೂ ಮಲ್ಪೊಡು ನಮ್ಮ ಕಂಬೈನ್ ಹಾಪುಂಡು ಎಡ್ಡೆಡ್ ಹಿಟ್ಟು ಎಸ್ ವಿಡಿಯೋನು ಸ್ಕಿಪ್ ಮಲ್ಪಂದೆ ತೂಲೆ ಫ್ರೆಂಡ್ಸ್ ಮೋದಕದ ಮೌಲ್ಡ್ಗೆ ತುಪ್ಪನ ಗ್ರೀಸ್ ಮಲ್ತೆವಂತೆ ಲಾಕ್ ಮಲ್ತೆ ಉಲಾಯಿಗೆ ಅಕ್ಕಿ ಹಿಟ್ಟದ ಮಿಶ್ರಣನ ಪಾಡೊಂದುಲ್ಲೆ ನೀಟಾದ 4 ಸುತ್ತಗ್ಲ ಅವೇನು ಈಕ್ವಲ್ ಆದ ಪಾಡ್ಲೆ ಫ್ರೆಂಡ್ಸ್ ಅಂಚನೆ ಕೈಟ್ಲ ಮೋದಕನ ಆರಾಮ್ಸೆ ಮಲ್ಪೋಲಿ ಉಂದೇನು ಆತ ಪರ್ಫೆಕ್ಟ್ ಆದ ಬರ್ಪುಂಡು ಉಡೆ ಒಂದೇ ಇತ್ತೆ ನವ ಸ್ಟಫಿಂಗ್ ರೆಡಿ ಮಲ್ತದೀತಿನವೇನು ನೆಕ್ ಪಾಡ್ಗ ನಿಧಾನವಾದ ಪಾಡೊನ್ಲೆ ಏತ್ ಪಕ್ಕ ಈಸಿಯಾದ ಮೋದಕ ರೆಡಿ ಆಂಡ್ ಚೌತಿದಾನಿ ನಿಗಲ್ಲ ಟ್ರೈ ಮಲ್ಪ್ಲೆ ಫ್ರೆಂಡ್ಸ್ ಎಂಚ ಆಂಡು ಪಂಡದು ಎಂಕ ತೆರಿಪಾರೆ ಮದ ಪೊಡ್ಚಿ ಎಸ್ ಎಡ್ಜಸ್ಸನ್ಲ ಯಾನು ಕರೆಕ್ಟಾದ ಸೀಲ್ ಮಲ್ತದು ಎಕ್ಸ್ಟ್ರಾ ಇತ್ತಿನವೇನು ದೆಪ್ಪುವೆ ಅಕ್ಕಿ ಹಿಟ್ಟನು ನಿಧಾನವಾದ
ಲಾಕನ್ನು ಓಪನ್ ಮಲ್ಪುಗ ಕೈಟೊಂತೆ ಪಸೆ ಉಂಡು ಅಂಚಾದು ಎಸ್ ತುಲೆ ಪರ್ಫೆಕ್ಟ್ ಮೋದಕ ರೆಡಿ ಆತನ ಇತ್ಯಾವೇನು ಸ್ಟೀಮ್ ಮಲ್ಪೊಡು 15 ಮಿನಿಟ್ಸ್ ಸ್ಟೀಮ್ ಮಲ್ತಿಗಿನ ಗಣಪತಿಗೆ ಇಷ್ಟ ಆಯ್ನ ಅಕ್ಕಿ ಹಿಟ್ಟದ ಮೋದಕ ರೆಡಿ ಆತನು ಫ್ರೆಂಡ್ಸ್ ಲೈಕ್ ಕೊರ್ರೆ ಮದ ಪೊಡ್ಚಿ ವಿಡಿಯೋಗು ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.